ನಮಸ್ಕಾರ ಮಾತರಿಗಳ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ఈ రూమ్ అంతా దాలా కేనా నికలి దయపండే ఈ రూమ్ ద ఫ్యాన్ జోడదు తనిష్ ನಾನು ಈ ರೂಮ್ ಕುಲ್ಲದೆ ಕಲ್ ಗೋದರೆ ಗಂತ ಬೊಕ್ಕ ಯಾನ್ ಪಿದರ್ದೈತೆ ಶಾಪಿಂಗ್ ಓಕೆ ಅಂಚ ಪ್ಲೀಸ್ ಡೋಂಟ್ ಕಮ್ ಪ್ಲೀಸ್ ಅಂಚ ಆ್ಯಂಡ್ ಶಾಪಿಂಗ್ ಪಿದರ್ದೆ ಗ್ರಾಸರಿ ಶಾಪಿಂಗ್ ಮಂತ್ಲಿ ಗ್ರಾಸರಿ ಶಾಪಿಂಗ್ ಕೆಲವು ಮಾತ ಐಟಮ್ಸ್ ಮಾತ ಖಾಲಿ ಆಗ್ತದೆ. ಲಿಸ್ಟ್ ಮಮ್ಮಿ ಏಪಲ ಬರೀತೀರ ನನ್ನೆಲ್ಲ ಬರೀತಿದ್ದೀರಿ ಇಂಟು ವೆಯ್ಟ್ ಮಾಡ್ತದಿಲ್ಲ ಮೇನ್ ಪಿದಾಡ್ದೇರಿ ಆಲ ಪಿದಾಡ್ದೆ ఒక ತನಿಷ್ ಬರರೇಜಿ ಆ್ಯಂಡ್ ಓದರೆ ಬಿಟ್ಟು ಸಾಂಸ್ಕ್ರಿಟ್ ಸಬ್ಜೆಕ್ಟ್ ಎಲ್ಲೆ ರಜೆ LNG ಆ್ಯಂಡ್ ಸಾಂಸ್ಕ್ರಿಟ್. ಲೆಟ್ಸ್ ಸ್ಟಾರ್ಟ್ ಟು ದಿಸ್ ವಿಡಿಯೋ. ಓಕೆ ಶಾಪಿಂಗ್ ಮಾತ ಆಂಡು ಜಾಸ್ತಿ ದಾಲ ವೀಡಿಯೋ ಮಲ್ತಿಜಿ ಇತ್ತೆ ಎಂಕುಲ್ ದೂರ ಪಿದರ್ದಿನ ಗೊತ್ತುಂಡೆ ಶಾಪಿಂಗ್ ಮಾತ ಅದು ಇಲ್ಲಾಗ ಬರ್ತದೆ ಯಾನ್ ಪೋನಾಗ ಜೀನ್ಸ್ ಪ್ಯಾಂಟ್ ಪಾಡ್ದಿತ್ತೈತೆ ಇತ್ತೆ ಯಾನು ಸಲ್ವರಿಗೆ ಶಿಫ್ಟ್ ಆಗಿ ಡ್ರೆಸ್ ಚೇಂಜ್ ಮಲ್ತಿದ್ದು ಎಂಕುಲ್ ಪಿದರ್ದಿನಿ ಕಾಪು ಮಾರಿಗುಡಿ ದೇವಸ್ಥಾನಗ ಪೋಂದು ಅಲ್ಪ ಬ್ರಹ್ಮಕಲಶೋತ್ಸವ ಅವನುಂಡತೆ ಅಂಚಾದು ಪಿದರ್ದ ದಾದಾಪಣ್ಣ ಎಂಕುಲ್ ಪೋತೀನಿ March 5th ಆನೆ ಲಾಸ್ಟ್ ಡೇಲ ಆದಿತ್ತುಂಡು. ಲಾಸ್ಟ್ ಡೇ ಪನ್ಪುನ ಕಾರಣಗ ದಾದನ ಗೊತ್ತುಜಿ ಒಂಜಿ ಜನ ಇತ್ತೇರು ಫುಲ್ಲು ರಶ್. ಆ ರಶ್ ಇಡ್ಲ ಎನ್ನ ಕೈ ಟಾಯ್ನಾತು ಒಂದು ಚೂರು ವೀಡಿಯೋ ಮಲ್ತಿದೆ ನಿಕುಲ್ ತೂಡೆ ಆ ವೀಡಿಯೋನು. ಸೊ ಬಲೆ ನಮ್ಮ ಪೋಯಿ ಕಾಪು ಮಾರಿಗುಡಿ ದೇವಸ್ಥಾನಗೂ ಉಲೈ ಮಾತದಾಲ ವೀಡಿಯೋ ಮಲ್ತಿದ್ದು ಜಿಯಾನ ಬಟ್ ರಶ್ ಯಾನ್ ಎಂಚ ವೀಡಿಯೋ ಮಲ್ತಿದ್ದೆ ತುಲೆ ಒಂಜಿ ಪಾರ್ಕಿಂಗ್ಗಂತೂ ಏತು ಪೊರ್ತು ನಾಡ್ದಾಗ ಗೊತ್ತುಂಡೆ ಫುಲ್ ಪಾರ್ಕಿಂಗ್ ಓಲ್ಲ ಜಾಗ ಇಜ್ಜಿ ಒಕೊಂಜಿ ಜಾಗ ತಿಕ್ಕೊಂಡು ಅಲ್ಪ ಗಾಡಿ ನುಂತದು ಪೋಯ ಬಲೆ ಪೋಯಿತ್ತೆ. ಅದೇ ಅಮ್ಮ ಅಂಚಿದ ಬಿಟ್ಟು ಪ್ರಾರ್ಥನೆಯನ್ನು ಮಾಡಿ ಅವರು ಒಂದು ದೊಡ್ಡ ಒಂದು ಅಮ್ಮನಿಗೆ ಒಂದು ಬೇಡಿಕೆಯನ್ನು ಕೊಟ್ಟಿದ್ದಾರೆ. ಅದು ನಮ್ಮ ಗರ್ಭಗುಡಿ ಗೊತ್ತಿಲ್ಲ 1 ಕೋಟಿ ಕೊಟ್ಟಿದ್ದಾರೆ. 1 ಕೋಟಿಯನ್ನು ಹೇಗೆ ಕೊಟ್ಟಿದ್ದಾರೆ ಅಂದರೆ ಯಾವುದೇ ಮುಖ್ಯಮಂತ್ರಿಯಲ್ಲಿ ಹೇಳ್ಬೋದು 30 ಲಕ್ಷ ರೂಪಾಯಿ ಟ್ಯಾಕ್ಸ್ ಅನ್ನು ಕಟ್ಟಿ 1,30,00,000 ನಾವು ಲೆಕ್ಕ ಹಾಕಿದ್ರೆ ಅವ್ರು ಹೇಳ್ತಾರೆ ನಾನು ಯಾವತ್ತೂ ಜೀವನದಲ್ಲಿ ಬ್ಯಾಂಕ್ನ ವ್ಯವಹಾರ ಮಾಡಿಲ್ಲ, ನನ್ನ ಜೀವನದಲ್ಲಿ ಎಲ್ಲವೂ ಯೋಜನೆ ಮಾಡಿದ್ದು 30 ಲಕ್ಷ ರೂಪಾಯಿ ಟ್ಯಾಕ್ಸ್ ಅನ್ನು ಕಟ್ಟಿ 1 ಕೋಟಿಯನ್ನು ಅಮ್ಮನಿಗೆ ಅಂದಿಸ್ತಾರೆ. 1,30,00,000 ರೂಪಾಯಿ ಅವ್ರು ಕೊಟ್ಟಾಗುತ್ತೆ. ಇಂಥ ಸರಳ ವ್ಯಕ್ತಿತ್ವದ ಪ್ರಭಾಕರನ್ನ ನಮ್ಮೊಂದಿಗಿದ್ದಾರೆ. ಅವರನ್ನು ಸನ್ಮಾನಿಸಲು ಅಮ್ಮನ ಪ್ರಸಾದಗಳನ್ನು ಕೊಡಲು ಸನ್ಮಾನಕ್ಕೂ ಕೂಡ ಬಂದಿದ್ದು ಕೇಳ್ತಾ ಇದ್ದೇನೆ. ವೇದಿಕೆ ಹಂಚಿಕೊಳ್ಳಿಕ್ಕೆ ಕೇಳ್ತಾ चप्पल पाड़ती चप्पल दीदी पाड़ती जनम चप्पल पाड़ता
ಇಲ್ಲಿ ಗಾಳಿ ಬರ್ತದೆ ನೋಡಲ್ವಾ. ಬ್ರಹ್ಮಕಲಶೋತ್ಸವ ಈ ಜನಸಾಗರಣೆ ಮಟ್ಟವಿರುತ್ತದೆ. ನಮ್ಮ ಪ್ರಾಂತವಿದ್ದು ನಮ್ಮ ಊಟ ಭಕ್ತರು ಪರವೂಟ ಭಕ್ತರನ್ನು ಓಕೆ ಬೊಕ್ಕ ದೇವಸ್ಥಾನದ ಉಲಾಯಿ ಪೋಯಿ ಬೊಕ್ಕ ವಿಡಿಯೋ ಮಲ್ಪರೆ ಖಂಡಿತವಾದ್ಲ ಇಜ್ಜಿ ಅನ್ ಮಲ್ತಿಜಿ ಬಟ್ ಕ್ಯೂ ಪೋನಾಗನೆ ಆಲ್ರೆಡಿ ಅನೌನ್ಸ್ ಆವೊಂದಿತ್ತು ನೇರ್ಲ ವಿಡಿಯೋ ಮಲ್ಪುಚಿ ಅಂದ್ ಅಂಡೆಲ್ಲ ಕ್ಯೂ ಮಾತ ಇಂಚ ಇತ್ತನಂದೆ ಈಗ ನಿಕ್ಕಲ್ ನೋಟು ಶೇರ್ ಮಲ್ಪರೆಗೆ ಇತ್ತು ಐಕ್ ಒಂಚೂರು ಚೂರೆ ವಿಡಿಯೋ ಮಲ್ತೆ ಬೊಕ್ಕ ಸಡನ್ ಆಗಿ ಪ್ಲಾನ್ ಮಲ್ತೀನಿ ಅಂಚೆನೆ ಎಂಕುಲ್ ಮಾತ್ರ ಆತು ಒಂದು 10 ಜನ ಫ್ಯಾಮಿಲಿ ಮೆಂಬರ್ಸ್ ಇತ್ತೇರು ಅಕ್ಕಲ್ ನೋಟು ಟೆಂಪಲ್ ವಿಸಿಟ್ ಮಲ್ತಿದ್ದಿನ ಖುಷಿ ಉಂಡೆಂಕ್ ಈ ವಿಡಿಯೋನ ಶೇರ್ ಮಲ್ತಿದ್ದಿನ ಖುಷಿಲ ಉಂಡು ನಿಕ್ಕಲ್ ನೋಟು. ಸೊ ಇನ್ನಿತ ವಿಡಿಯೋ ಐತೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಬಾಯ್.